எனக்கு ಡೈರೆಕ್ಟ್ ಇಂಕ ಒಂಜೇ ಫ್ಲೈಟ್ ಯಾವನ್ ಚಾರ್ಟರ್ಡ್ ಫ್ಲೈಟ್ ಸೀದಾ ಬರ್ತೀನಿ ಒರಿಯನ್ ಇತ್ತಾರ ಒರಿಯನ್ ಸೀದಾ ಬೈದಿನಿ ಪೈಲಟ್ ಲೈತಿಜಿ ಪೈಲಟ್ ಇತ್ತೇರಿ ಆಕಲಿ ಎತ್ರ ಉಡಾತಿ ಇರೋಡು ಯಾನ್ ಉರಿ ಒರಿಯನೆ ಬೋರಾನ್ ಮಾರ್ರೆ ಹೇರ್ಲೆಜ್ಜಿ ಸಾಂಗ್ ಏನೊಂದು ಬರ್ತೀನಿ ನಾನು ಸಾಕಡೆ 2.5 ಗಂಟೆ ಫ್ಲೈಟ್ ಗುಲ್ಲುರುತ್ತೆ ಸಾಕು ಏರ್ಪೋರ್ಟ್ ಅಂತೂ ಫಾಸ್ಟ್ ಬತ್ತನ 2.5 ಗಂಟೆ 2.5 ಗಂಟೆ ಫಾಸ್ಟ್ ಬತ್ತನ ನಾರ್ಮಲಿ 3 ಗಂಟೆ ಬೋರ್ಡ್ ಆಪುಂಡು ಐಟ್ ಲಗೇಜ್ ಜತ್ತಿದಲ್ಲ ಏನು ಒರಿಯನ ಲಗೇಜ್ ಏನೊಂಜಿ ಲಗೇಜ್ ರಡ್ಡೆ ಲಗೇಜ್ ಬತ್ತ ಸೀದಾ ಐತಿ ಸೀದಾ ಫಾಸ್ಟ್ ಓಕೆ ದುಮ್ಮ ಲಾವ್ ಮರ್ರೆ ದುಂಬು ದಾಳ ಜಿನಮೈತೆ ಒಂಜಿ ಪಾಸ್ಪೋರ್ಟ್ ಇಮಿಗ್ರೇಷನ್ ದಾಳಿ ಮತ್ತೆ ಬರ್ಪಾತೆ ಬಣ್ಣ ದಾಳ ಡಿಸ್ಟೆನ್ಸ್ ಆತ ದಾಳ ಇಜ್ಜಾಣತೆ ಫ್ರೀ ಆದಿತ್ತ ಆಕಲ್ ತಾಳ ಇಂಚತು ನಾನು ಇಂಚತುಲೆ ಫೇಸ್ ಇಂಚ್ ಮತ್ತೆ ಫ್ರೀ ಆದಿತ್ತೇನೆ ಇತ್ತೆ ದಾಳ ಜಕಲ್ ನಮ್ಮನ್ನು ತೂನಗನೆ ಡೌಟ್ ಹಿಡ್ದು ಒಕ್ಕ ಅಕ್ಕಲೆ ಅಲ್ಪಾಡ್ದು ಬಂದು ನಮ್ಮ ಪಾಸ್ಪೋರ್ಟ್ ಕೊರ್ನಗಲ ಇಂಚ ಕ್ಯಾಚ್ ಬತ್ತುಲಕತೆ ದಕ್ಕು ಅಕ್ಲ ಆಮೇಟ್ ಒಂದು ಅವಳ ಕೈಗೆ ಗ್ಲೌಸ್ ಮಾಡ್ತೀರಿ ಪಾಸ್ಪೋರ್ಟ್ನು ನಾಳೆ ಗಲೀಜ್ ಇತ್ತಿಲಕ ಹೆಂಗೆ ಬಿಡ್ಪಾವ್ ನಿಂಚ ನರಕ್ಕೆ ಶೇ ತೂನಾಗ ಹೆಂಗೆ ಬೇಜಾರಾಪನ್ ಮಾರ್ರೆ ಅಂಚತ್ತು ಒಂಜಿ ಏರ್ಪೋರ್ಟ್ ಅಂಚನೆ ಟ್ರೀಟ್ ಮಾಡ್ಬಿಡಿ ಮತ್ತ ಹೆಂಕಲೆ ಇಲ್ಲ ಒಂಜಿ ಮನುಷ್ಯ ಇರತ್ತ ಇರ್ಲೈತೆ ಒಂಜಿ ಮನುಷ್ಯ ಆಯ್ತಾ ಇರೋ ಏರ್ಪೋರ್ಟ್ಗಳು ಅಂಚನೆ ಮಾಡ್ಬೋರಿ ಅಂಚ ಬಂದ್ಬಿಟ್ಟು ಐದು ಬಕ್ಕ ನಮ್ಮ ತೂಂಡ ನಮ್ಮ ಅಂಚೆ ತೂದು ಅಡ್ದೋಕ ಕಣ್ಣು ಹೊತ್ತದಾಯ್ ಬಕ್ಕ ಪಾಸ್ ಬಕ್ಕ ಅಕ್ಕಲು ಆಮೇಲೆ ಪಾಸ್ಪೋರ್ಟ್ ಇಂಚಿ ತಕ್ಕೊಂಡು ನಮ್ಮ ಕ್ಯಾಚ್ ಬತ್ತರು ಅವಳ ತೀರ್ಥ ಬಟ್ಲ ಐಕಲ ಸ್ಟ್ಯಾನಿಟರಿ ರಪ್ಪ ವಾಶ್ ಮಾಡ್ಬಾರ ಇಂಚಿನಿ ಭಯಂಕರ ಚೇಂಜಸ್ ಮಾರ್ರೆ ಇಂಚಾರು ಬಲ್ಲಿ ವರ್ಲ್ಡ್ ಇಂಚಿನ ಶೇ ಬರೀ ಈ ಸರಿ ಅಂತ ಈ ಸರಿ ಹಿಂಗೆ ಖುಷಿ ಆತೀನಿ ಕಷ್ಟಮ್ ತಕ್ಲ ಅಕಲೆ ಪಾಪ ಖುಷಿ ಆತಿ ನೋಡಿ ಏರ್ಲ ಮಾಡ್ಬಿಜಾರು ಅತ್ತ ದುಮ್ಮದ ಕಷ್ಟಮ್ ತಕ್ಲ ಬರ್ಪುಣಿ ಬಂಡ ಭಯಂಕರ ಎಂಕ್ಲೆ ಪೋಡಿಗೆ ಗಲ್ಪುಡ್ತು ಫಿರ ಬಂದಾಗ ದುವೆ ಮೂಸುನಿ ಐಟ್ವಾರ ಸ್ಕ್ಯಾನ್ ಮಾಡ್ಪೇರು ಸ್ಕ್ಯಾನ್ ಮಾಡಿ ಮಕ್ಕಳ ಮಕ್ಕಳೇ ಡೌಟು ಐಟ್ ನೆಟ್ ನಮ್ಮ ಬಾಕ್ಸ್ ಉಂಡತೆ ಐ ಮುಂಚೆ ఒక్క పిర అయితే బుజ్జా ఎంచిన అందుకేండా అక్కడ లెక్కూడ ఇటు ఉండుంది ఇtte ఉదాలజ్జి ఇట ముట్టారు బుజేరు ఎన్న ఇటు ಅರ್ಧ ಕಿಲೋ ಬಂಗಾರ ಪಾಸ್ ಆತನ ಒಂದು ಬ್ರವೇನಾ ಓ ಬ್ರವಲೈ ವಾಡ್ನೀರು ಕೊರೋನಾದ ಇಲ್ಲಿ ಸಿಂಪ್ಟಮ್ ಇತ್ತನ ನಮ್ಮ ಪೋಯಂದೆ ನಮ್ಮನ ಅಪ್ಪಗನೆ ತೊಟ್ಟೆಡ್ ಮಾಡ್ಕೊಂಡು ಪೋನಿ ತೊಟ್ಟೆಡ್ ಮಾಡ್ಕೊಂಡು ಪೋನಿ ನೀನು ನಮ್ಮ ಮುಲ್ಪ ಮತ ಮೀನು ಮತ್ತೆ ತೊಟ್ಟೆಡ್ಕೊಂಡು ಪೋನಂತೆ ಅಲ್ಪ ತಾಳಜ್ಜಿ ನಮ್ಮ ಕೊರೋನಾ ಉಂಡು ಬೆಟ್ಟಿಗೆ ಮಲ್ಲೊಂದು ತೊಟ್ಟೆ ಮಾಡ್ಕೊಂಡು ರಪ್ಪ ಐತೊಳೆ ಬಾಟ್ನಿ ನೂಕ್ತ ಬಾಡಿಯರು ಜಿಪ್ ಹೋಯ್ತು ಸೀದಾ ಕೂಡ ಹಿರೇನ್ಕೊಂಡ್ರೆ ಈ ಸೀತೆ ಮಲ್ಲ